ನಮಸ್ಕಾರ. ಎನ್ನ ಮಾತ ಅನ್ನ ಕನಗಲಿ ಒಂಜಿ ಉಮಿಲ್ದ ಕತೆ. ಈ ಜೋಕ್ಸ್ ಶುರು ಮಾಡಿ ದುಂಬು ಯಾನೊಂಜಿ ಮುಖ್ಯವಾದ ಜನ ವಿಷಯ ಪನೋ ದಾದ ಪಂಡ ನಮಕ್ ಮಾತೆರೆಗ್ಲ ನಮ್ಮ ಫೀಲಿಂಗ್ ಉಂಡು ಅಂಚನೆ ಒಂಜಿ ಉಮಿಲ್ದಲ ಉಮಿಲ್ಗ್ ಫೀಲಿಂಗ್ ಉಪ್ಪುಂಡು. ಐಕೋಸ್ಕರ ಯಾನ್ ಪನ್ಪುನ ಇಂಚಿನ ಪಂಡ ಕಚ್ಚರ ಬೆಲೆಸಿ ಉಮಿಲ್ ಉಲಿಸಿ. ನಿಗಿಲ್ ಎನ್ನ ವೀಡಿಯೋ ಸುರು ತುಪ್ಪುಂಡ ತಪ್ಪಂದೆ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಕೆಂಪು ಬಟನ್ ಉಂಡು ಐನ್ ಸಬ್ಸ್ಕ್ರೈಬ್, ಅಂಚನೆ ಗಂಟೆಲ್ ಉಂಡ ಗಂಟೆಲ್ ಒಂಜಿ ಬೊಟ್ಟುದು ಬುಡ್ಲೆ, ಅಂಚನೆ ಲೈಕ್ ಮಲ್ಪಲೆ, ಲೈಕ್ ಒಂಜಿ ಮಲ್ತನಾಡ ಎಂಕ ಮಸ್ತ್ ಉಪಕಾರ ಆಪುಂಡು. ಅಂಚನೆ ನಿಕ್ಲು ಶೇರ್ ಮಲ್ಪಲೆ ಈ ವಿಡಿಯೋ ಮಾತೆರೆಗ್ಲ ಎತ್ತಾಡ ಪಂದ್ ಎನ್ ಕೇನುಂಡು. ಅಂಚನೆ ಮಾತೆರೆಗ್ಲ ನಿಕ್ಲ ವಾಟ್ಸಪ್ ಗ್ರೂಪ್ ಮಾತ ನೆತ್ತ ಲಿಂಕ್ ಕಡ ಬುಡ್ಲೆ, ಅಂಚನೆ ಕಮೆಂಟ್ ಮಲ್ಪಲೆ, ಇಂಚನೆ ದಾದಲ ಪಣರ್ ಇತ್ತನಾಡ ನಿಕ್ಲು ಕಮೆಂಟ್ ಮಲ್ಪಲೆ. ಅಂಚನೆ ಬಲೆ ಇನಿತ ಈ ಉಮಿಲ್ದ ಕತೆನ್ ಶುರು ಮನ್ಪುಗ. ಒಂಜಿ ಉಮಿಲು ಇಂಚೆ ನಡತೊಂದು ಬನ್ನಾಗ ಕೈತಲ್ ಒಂಜಿ ಉಮಿಲು ಕುಳ್ಳುದು ಪುಲ್ತೊಂದುಂಡು. ಈ ಮಲ್ಲ ಉಮಿಲಿಗೆ ತಾತ ಮಾರೆ ಪುಲ್ತೊಂದುಲ್ಲ ಇಂಜಿನ ವಿಷಯ. ಐಗ ಆ ಉಮಿಲ್ ಬಂದು ಎಂಚಿನ ಮಾರೆ ಎನ್ನ ಅಮ್ಮೇರು ಕೊಡೆ ಕರೆಂಟ್ ಶಾಕ್ ಆಗು ಸೈತಿನ ಒಲ್ಪ ಒಲ್ಪ ಮುಲ್ಪ ನನ್ನ ಅಮ್ಮೇರು ಬೇಲ್ ಹಿಡ್ದು ಬರೋಂದಿತ್ತೀರು, ಬೇಲ್ ಹಿಡ್ದು ಬರೋಂದು ಪುನಗ ಕರೆಂಟ್ ಶಾಕ್ ಆಗ್ತದೆ. ಕರೆಂಟ್ ಶಾಕ್ ಆಗೋದು ಆರ ಒಳ್ಳೆ ತೀರಿ ಇಂಗ್ಲ ಹಾಸ್ಪಿಟಲ್ ಕೊಂಡು ತುಂಬ ಅಮ್ಮೇರು ಖಾಲಿ ಪಡಚ ದಾದೆ ಗೊತ್ತುಂಡ. ಏರ ಉಮಿಲ್ ಬರೋಂದಿತ್ತಿರು, ಏರ ಉಮಿಲ್ದ ಬೇಟ ಟೈ ಹಾಕಿ ಡಿಬ್ಬ ಶಾಕ್ ಆಗೋಣ ತಿರುತು ಉಮಿಲ್ ಆತೆ ವಿಷಯ. ಬಕ್ಕೊಂಜಿ ಮೀಲು ಕುಡೊಂಜಿ ಮೀಲು ಇಂಚೆ ನಡ ತೊಗೊಂಬಂದಿತ್ತು, ನಡ ತೊಗೊಂಬಂದು ಕುಡೊಂಜಿ ಮೀಲು ಅಂಚನೆ ಕುಡೊಂಜಿ ಮೀಲು ಬುಳಿತೊಂದು. ಈ ಮೀಗೆ ಎಂಚಿನ ವಿಷಯ ಮಾರೆ ಬುಳಿತೊಂದಿಲ್ಲ, ಎಕಡೆ ತಿಂಚೆ ಅಂತ ತೊಗೊಂಡ್ರೆ ಬುಳಿತೊಂದಿಲ್ಲ ಎಂಚಿನ ಮಾರೆ. ಹೆಣ್ಣು ಅಮ್ಮೇರು ಕೋಡೆ ಇಂಚನೆ ಬಣ್ಣಾಗ ಬೇಲೆಡ್ದು ಮಲ್ಲ ಬಿರುಗಾಳಿ ಬತ್ತಿನತ. ಆ ಬಿರುಗಾಳಿಗೆ ಅಮ್ಮೇರು ಸೀದಾ ತಿರ್ತು ಪೋದು ಬೂರ್ನು ಬೂರ್ದು ಮಂಡೆ ಮಾತ್ರ ಮಸ್ತ್ ಪೆಟ್ಟಾನ, ಮಸ್ತ್ ಪೆಟ್ಟಾನ ಹಾಸ್ಪಿಟಲ್ ಮತ್ತೆ ಕೊಂಡು ಕೊಂಡು ಅರ್ಧ ಅಮ್ಮೇರು ತೀರಿ ಆತಕ್ಕೆ ಮಲ್ಲ ಗಾಳಿ ಮಾರೆ ಬಿರುಗಾಳಿ ಎಂಚಿನ ಪನ್ಪುಂಡು. ತದೇರ ಉಮಿಲ್ ಬಣ್ಣ ಫ್ಯಾನ್ ಪಾಡಿ ಫ್ಯಾನ್ ಜೋರು ತಿರ್ಗಂಡು ತಿರ್ಗಣ ಗಾಳಿ ಬತ್ತಂಡು ಉಮಿಲ್ ತಿರ್ತು ಬೂರ್ನು ಖಾಲಿ ಅಂಡು ಆತೆ ವಿಷಯ. ನಾಲಾಯಿನ ಫ್ರೆಂಡ್ಸ್ ಉಮಿಲ್ಗಳು ಪಾತ್ರ ಇತ್ತಂಡು ಎಂಚಿನ ಮಾರ ಇತ್ತದ ಅವಸ್ಥೆ ಎಂಚಿನ ಮಾರ ಅಂಚ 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 ಪಾತ್ರ ಒಂಜಿ ಉಮಿಲ್ ಬಳಿತೊಂದು ಬತ್ತಂಡು ಜೋರು ಬಳಿತೊಂದು ಏ ಎಣ್ಣ ಮೇರೆ ತೀರಿಯಾ ಇಂಚಿನ ಎಣ್ಣ ಮೇರೆ ತೀರಿಯರು ಇಂಚ ಎಂಚಿನ ಗೊತ್ತಿಜ್ಜು ಮಾರ. ಕೋಡ ರಾತ್ರಿ ಬಣ್ಣಗೊಂಡತ ಒಂಜಿ ಗಾಲಿ ವಿಷ ಗಾಲಿ ಲೆಕ್ಕ ಬರೋಂದಿತ್ತು. ಅರೆಗೆ ಸ್ಯಾಂಕೆರ ಒಂದು ದಮ್ಮು ಕಟ್ಟಾರ ದಮ್ಮು ಕಟ್ಟದು ದಾಲ ಮತ ಅಂಡು ಇಲ್ಲಡ ಮತ ಬತ್ತು ಎಂಕ್ಲು ಮಸ್ತ್ ಉನ್ಮಂತ ದಾಲ ತೀರ್ಜಿ ಯಾನೊರಿ ಬದುಕನೇ ಬಂಗಾಡು ಎಂಕ್ಲು ದಮ್ಮು ಕೊಟ್ಟು ಇತ್ತ ಮಟ್ಟ ಇತ್ತ ಒಂಚೂರು ಸರಿ ಅಂಡು ಅಂಡು ಉಮಿಲಿಗೆ ಮಾತಾಡ್ಸ ಇಂಚಿನ ಅದು ಮಾರೆ ಉಮಿಲಿಗೆ ಅಂದಾಜ ಪಂಡ ಇಂಚಿನ ಆ ದಮ್ಮು ಕೊಟ್ಟು ನಂಚಿತ್ತಿನ ಅವ ಉಮಿಲ್ ಕಿಲ್ಲರ್ ಒಂಜಿ ಉಮಿಲ್ ಕಿಲ್ಲರ್ ಬುಡ್ ದೀಪ ಆಯ್ತು ಕರೆಂಟ್ ಐತ ಸ್ಮೆಲ್ಗೆ ಉಮಿಲು ಸೈತು ಹೋತು ಐಕ್ ದಮ್ಮು ಕಟ್ಟು ದಮ್ಮು ಕೊಟ್ಟು ಸೈತಂಡು. ಈ ಒಂಜಿ ಉಮಿಲು ಮಾತ್ರ ಬಾಕಿ ಬಕೊಂಜಿ ಉಮಿಲು ಸೈಲೆಂಟ್ ಅದು ಕುಳ್ದಿತ್ತಂಡು. ದಾನೆ ಗೊತ್ತಿಚ್ಚಿ ಎಂಚಿನಲ ಪಾತೆರುಜಿ ಆಮೆತೆ ಮೇತ ಉಮಿಲ್ಗಳೆಲ್ಲ ಪಾತೆರುಜಿ ಅಂಚಿಂಚಿ ಪೋಪುಣ್ಲೆಜ್ಜಿ ಅಂಚ ಬಕೊಂಜಿ ಉಮಿಲ್ಗೆ ಎಂಚಿನ ಮಾರೆ ಈ ಕೋಡಿ ದಿಂಚಿ ಮಸ್ತ್ ಸೈಲೆಂಟ್ ಆದುಲ್ಲ ಎಂಚಿನ ವಿಷಯ ಎಂಚಿನ ಐಕ ಆ ಉಮಿಲ್ ಬಂದು ಎಂಚಿನ ಮಾರೆ ಇತ್ತೆ ಎಂಕಲ್ನ ಇಟ್ಟೆ ಎಂಕಲ್ನ ಕೊಟ್ಟು ಎಂಚಿನ ಗೊತ್ತಿಜ್ಜಿ ಮಾರೆ. ಮೊರನೇ ದಿನ ಈ ಈ ಅಗ್ನಿ ಪರ್ವತ ಅದನ್ನು ಪುಗೆ ಬತ್ತಿನ ಅದನ್ನು ಮಸ್ತ್ ಪುಗೆ ಬತ್ತುಂಡು. ಮಸ್ತ್ ಪುಗೆ ಬಂದಾಗ ಇಡೀ ಆ ಪುಗೆ ಸ್ಪ್ರೆಡ್ ಆಂಡು ಸುಮಾರು ಜನ ಖಾಲಿ ಆಗಿರು. ಯಾನ್ ಅಮ್ಮೇರ್ಲ ಬರೋದಿತ್ತು ಇಂಕು ಮಸ್ತ್ ಅಮ್ಮ ಕಟ್ಟಣ ಅಮ್ಮೇರು ಪಂಡಿರು ಈ ಪೋಲ ಯಾನಂತೆ ಇಂಕು ದಾಲ ಮಲ್ಪೆರ ಆಪುಜಿ ನಡಪೆರ ಆಪುಜಿ ಅಂಚ ಅಮ್ಮೇರು ಅವಳು ಕುಸಿದು ಬೂರ್ನತ ಪಕ್ಕ ಪುಗೆ ಮತ ಬುಗ್ನೆಡ್ದಕ್ಕೆ ಯಾನ್ ಪೋತುಯೆ ಅಮ್ಮೇರು ಜುವೆಜ್ಜಿ I C you ಮತ ದೀದಿತ್ತೀರು ಆನ್ಲ ದಾಲ ಉಪಕಾರ ಬತ್ತುಜಿ ಎಂಚಿನ ಅವಸ್ಥೆ ಒಂದುಂಡು. ಈ ಉಮಿಲು ಈ ಉಮಿಲು ಬಕೊಂಜಿಗೂ ಆಶ್ಚರ್ಯ ಇಂಚಿನ ಅದು ಮಾರ ಅಂಚಿನ ಆತು ಒಂಜಿ ಪುಗೆ ಅವು ಪುಗೆ ದಾಲದ ಉಮಿಲ್ದ ಬತ್ತಿಯರ ದೀದಿತ್ತೀರು ಪೊತ್ತ ದೀಯರು ಅವು ಇಂಚ ಪುಗೆ ಬರ್ತದೆ ಐಕ್ ದಮ್ಮು ಕಟ್ಟು ಅವು ಸೈತಂಡು ವಿಷಯ ಆತು. ಬಕೊಂಜಿ ಮಿಲು ಇಂಚ ನಡತು ಪನಗ ಬಕೊಂಜಿ ಮಿಲು ಅನ್ಪುಂಡು ಎಂಚಿನ ಮರ ಮುರನಲ್ಪ ಒಂಜಿ ಇಲ್ಲಾಲು ಕೆಲಸಕ್ಕೆ ಓದಿತ್ತೀರಿಗೆ ಮಾರ ಎಂಕ್ಲ ಫ್ರೆಂಡ್ಸ್ ನಲ್ಪ ಮಾತಿರಲ್ಲ ಜಾರ್ದು ಬೂರ್ದು ಅವುಳ್ಳೆ ಸೈತಿನಿಗೆ ಎಂಚಿನ ಓದಿ ನೆಲನೇ ಫುಲ್ ಜಾರು ನಂಚಿನ ನೆಲಾಗೆ ಉಳ್ಳು ಉಂತೆರಲ ಆಪುಜಿ ಕುಳ್ಳೇರಲ ಆಪುಜಿ ಕಾರ್ ದೀನಾಗ ಜಾರುನಿ ರೆಂಕೆ ಎಂಚಿಂಚ ರಾವಣ ರೆಂಕೆಲ್ಲ ರಾಯರ ಆಪುಜಿ ಆತೊಂಜಿ ಇಂದು ಭಯಂಕರ ಇತ್ತ ಇತ್ತೆ ಮತ ಉಂಡದು ಎಂಚಿನ ಪಂಡ್ರಪುಜಿ ಇನ್ನಿತ್ತಿನ ಜನ ಇನ್ನಿತ್ತಿನ ನಮ್ಮ ಎಲ್ಲ ಉಂಡ ಇಜ್ಜ ಪಂಡ್ರಪುಜಿ ಮಾತಲ ನಕೈಟು ಉಂಡು ಎಂಚಿನ ಮಲ್ಪಕ್ಕೆ ಇಜ್ಜಿ ನಮಕ್ ಒಂಜೇ ಸರ್ತಿ ನಮಕ್ ಎಂಚಿ ಸಾವು ಯಾಪ ಬರ್ಪುಂಡೆ ನಮಕ್ ಗೊತ್ತಾಪುಜಿ ಆ ಉಮಿಲ್ಗಳು ಪಾತ್ರ ಅವಳು ಜಾರದ ಬುರ್ದು ಎಂಚಿನ ಏರ ಉಮಿಲ್ದ ನೇನು ಸ್ಪ್ರೇ ಮಂತಿದ್ದೀರು ಪಂಡ ಉಮಿಲ್ ಮಸ್ತ್ ಉಂಡು ಕಿರಿಕಿರಿ ಮಾಡ್ಕೊಂಡು ಬಂದು ಸ್ಪ್ರೇ ಮಂತು ತುಪ್ಪೇರು ಅವು ಈ ಉಮಿಲ್ಗಳಿಗೆ ಅಂದಾಜು ಆಪುಜಿ ಎಂಚಿನ ಒಂಜಿ ಬೇತೇನೆ ಎಂಕ್ಲೆಗ್ ದೇವರ ಶಿಕ್ಷೆ ಕೊರ್ಪುಂಡು ಅವು ಏನು ನೆತ್ತ ಉಪ್ಪದ್ರಾಗ ಜನಕ್ಲೆ ಶಿಕ್ಷೆ ಕೊರ್ಪುನ ಗೊತ್ತುಪುಜಿ. ಬಕೊಂಜಿ ಮುರನಂಜಿ ಉಮಿಲ್ ಪಾತೆರೊಂದಿತ್ತುಂಡು ಇಂಚಿನ ಮರಿತ್ತ ಒಂಜಿ ಭಯಂಕರ ಪ್ರಾಕೃತಿಕ ವಿಕೋಪ ಪೂರ ಜಾಸ್ತಿ ಆತ ಮುರನೊಂಜಿ ಅಲ್ಪ ಎಂಕ್ಲೊಂಜಿ ಇಲ್ಲ ಕೆಲಸ ಪೋನಕ ಅವಳೊಂಜಿ ಊರು ಅಲ್ಪ ಒಂಜಿ ದದನೊಂಜಿ ಇಂಚ ಬೊಲ್ಪು ಹಾಕೋಣಂಚಿನ ಒಂಜಿ ವಸ್ತು ಆ ಬೊಲ್ಪು ಹಾಕೋಣಂಚಿನ ವಸ್ತುಡು ಐಕೊಂಜಿ ಇಂಚ ಕರ್ಬಲಕ ಉಂಡು ನಮ್ಮ ಮಾತ ದೂರಡೆ ಪೋಂಡಲ ಅಡೇಗೆ ಪೋಡುಂದು ಆಪುಂಡು ಅವು ದಾದನೊಂಜಿ ರೋಬೋಟು ಎಂಚಿನ ಗೊತ್ತಾಪುಜಿ ಐತ ಕೈತಲ್ ಪೋಯ್ಲಕ ನಮ್ಮ ಮಾತ ಸೈತು ಅಪ್ಪ ಅಂಚ ನಮ್ಮೆರೋ ಐನ್ ತೂಯರೆ ಪೋದು ಆ ಅವಳೆ ಪರ್ಚ ಮಾರೆ ಯಾನ್ ಅಡೆ ಉಂಟು ಪೋದು ರಿಟರ್ನ್ ಬೈದಿನಿ ಎಂಕ್ಲು ಐನ್ ತೂದು ಎಂಕ್ಲೆಗ್ ಉಂಡತ ಶಾಕ್ ಹಾಕದ ಒಂಜಿ ವಾರ ಎಂಕ್ಲು ಜೆತ್ತಿನ ಹೊಡಿತು ಪೋಡ್ತದೆ ಎಂಚಿನ ನಿಂಗೆ ಇತ್ತಲ ಅಂದ ಜವು ಅವು ಪಂಡ ಐತು ಕೂಡ ಪೋಣ ಬೊಲ್ಪುಲ ಕುಪ್ಪುಣ ಐತೊಳೆ ನಮ್ಮ ಕಣ್ಣು ಕಟ್ಲಕ ಆಪುಣ ಐತು ನಾ ಕಣ್ಣು ಕಟ್ಲಕ ಸೀದಾ ಅಡೆಗೆ ಪೋಡುಂದು ಆಪುಂಡು ಅಂಚ ಅಡೆಗೆ ಪೋಪ ನಮ್ಮ ಪೋಣ ಅವಳು ಖಾಲಿ ಆಪ ಎಂಚಿನ ಅವಸ್ಥೆ ಐನ ಎಂಚಿನ ದೆಪ್ಪೆರ್ಲತ್ತು ಐನ ಎಂಚಿನ ಮಲ್ಪೆರ್ ನಮಕ್ ಸಾಧ್ಯ ಆಪುಜಿ ಎಂಚಿನ ಅವಸ್ಥೆ ಇತ್ತದ ಕಾಲನೇ ಬಜ್ಜಿ ಪಡಿಕೆತ ಆವು ಮಿಲ್ ಪನ್ಪುಂಡು ಅವು ಒಂಜಿ ಮಾಸ್ಕಿಟೋಗೆ ಎಲ್ಲಾರು ಒಂಜಿ ಲೈಟ್ಲ ಕೊಪ್ಪುಂಡು ಆ ಲೈಟ್ ದೀದುತ್ತೇರಿ ದೀದು ಪತ್ತ ದೀತೇರು ಉಮಿಲ್ಗಳು ಪೂರ ಪೋದಾಯ್ತಲ್ಲ ಟಿಕ್ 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 ಪುಡ ಒಂದು ನಿಕ್ಲು ತೂದುಪ್ಪ ನಿಕ್ಲು ಗೊತ್ತುಪ್ಪ ಆಯ್ತು ಉಮಿಲ್ದ ಆ ಮಾಸ್ಕಿಟೋಗೆ ಎಲ್ಲ ಲೈಟ್ ಲ್ಯಾಂಪ್ ಒಂದು ಅವು ಒಂಜಿ ಕರೆಂಟ್ ತವ ಉಮಿಲ್ಗೆ ಐತ ಬಗ್ಗೆ ಗೊತ್ತಿಜಿ ಇಂಜಿನ ಅವು ಇಂಜಿನ ಒಂಜಿ ಪ್ರಕೃತಿಗೆ ವಿಕೋಪ ಅಂದೆಂದು ಯಾನು ವೀಡಿದ ಸುರುಗು ಕಚ್ಚಾರ ಬೆಳೆಸಿ ಉಮಿಲು ಉಳಿಸಿ ಪಂಡೆ ಪಂದು ನಿಗ್ಲನ ಕಚ್ಚಾರ ಬೆಳೆಸಿರು ಪೋಡ್ಚಿ ಒಂಜಿ ಖಾಲಿ ಜೋಕ್ಸ್ ಆತೆ ಈ ವಿಡಿಯೋ ನಿಕ್ಲು ತೂದು ನಿಕ್ಲು ಮಾತೆರ್ಲ ಶೇರ್ ಮಲ್ಪಲೆ ಲಿಂಕ್ ನಿಕ್ಲು ಸಬ್ಸ್ಕ್ರೈಬ್ ಮಂತೊಂದು ಉಳ್ಳೇರು ನಿಕ್ಲು ಮಾತ ಅಂಚೆ ಎಂಕ್ ಮಸ್ತ್ ಖುಷಿ ಆಪುಂಡು ಅಂಚೆ ದಿನಲ ವೀಡಿಯೋ ಅಂಚಿನ ಪ್ರಯತ್ನ ಮಂತೊಂದುಲ್ಲೆ ಅಂಚನ ಇಂಚಿತ್ತಿನ ಒಂಜಿ ಕಾಮಿಡಿಲೆ ನಿಕ್ಲ ಕೈತಲ 4 ನಿಮಿಷ 5 ನಿಮಿಷ ವೀಡಿಯೋನ ಕಣವರೆ ನಾಲ್ ಹೆಚ್ಚ ಪ್ರಯತ್ನ ಮಲ್ಪೆ ಅಂಚನ ನಿಕ್ಲು ಆಯ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪೊಂದು ಕುಡರ ಪಣೊಂದುಲ್ಲೆ ಅಂಚನೆ ವೀಡಿಯೋ ತೂಯಿನೆಕ್ ಮಾತೆರೆಗ್ಲ ಧನ್ಯವಾದ ಸೊಲ್ಮೆಲು ಜೈ ತುಳುನಾಡು.